ಗಂಟೆಗೆ ಬಿಗ್ ಬಾಸ್ ಫುಲ್ ಹೊಡದ ಐಕೋಸ್ಕರ ಬಾರಿ ತುಳ್ಳಾರ ಈರುಳ್ಳಿ ಪಾಡಿ ಆಯ್ತು ಅಲ್ಲಿ ಗೈಸ್ ಐಟ್ ಯಾಕಂದ್ರೆ ಈಟ ಹೊಗೆ ಒಂಚ ಮಸಾಲೆ ಪಾಡ್ದು ಈತ ಕೋರಿನ ಬೇರೆ ಒಂಚೂರು ಕೋರಿ ಬೇಯೊಂದುಂಡು ಅಲ್ಲಿ ಗೈಸ್ ಇತ್ತ ನಮ್ಮ ತಾರಾಯಿನ ಪಾಡೊಂದುಲ್ಲಿ ಅಮ್ಮನ ಇಂಚನೆ ಗೈಸ್ ಅವು ಟ್ರೇಡ್ ಮಾರ್ಕರ್ನ ಒಂದು ಗೈಸ್ ನಮ್ಮ ಸೋಪದ ಅವಸ್ಥೆ ದೇ ಹಲೋ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ಲಾಗ್ ಇಂಜನರ್ ಮಾತಿರಲ್ಲ ಶಾಕ್ ಅದು ಬುಕ್ ಮಾಡಿದ ನಮ್ಮ ಲಾಗಿಗೆ ಕನ್ನಡ ಮಲ್ದಿ ನಮ್ಮ ರೇಪನ ನಮ್ಮ ಕರ್ನಾಟಕ ರಾಜ್ಯೋತ್ಸವ ಇರ್ತದೆ ಸೊ ಅದಕ್ಕೋಸ್ಕರ ಇಂಗ್ಲಿ ಸಾರಿ ಕನ್ನಡ ರಾಜ್ಯೋತ್ಸವ ಇರ್ತದೆ ಅಂಚ ನಮ್ಮ ಒಂಜಿ ಕನ್ನಡ ಲಾಗ್ ಮಲ್ಪುಗ ಅಂದು ಕನ್ನಡ ಲಾಗ್ ಮಲ್ದಿನಿ ಬಕ್ಕ ದಾನಿ ಪಿನಂಡ ಈ ನಮ್ಮ ಬಾರಿ ಇದು ನೋಡ್ಬಕ್ಕ ಕಿಚನ್ ಬೈದ ಕಿಚನ್ ಎಂಕುಲಂಜಿನಿ ಗೈಸ್ ಕಿಚನ್ ಡೈಲಿ ಯಾನ್ಲ ಬರ್ಪೆ ಅಡ್ಪುನಾಗ వచ్చినాಗ ಯಾನ್ಲ ಮುಲೆಪ್ಪುನು ಆಲಂಜಿ ಖಾಲಿ ಫುಡ್ ಮಲ್ಪೋದು ಮಾತ್ರ ಆಂಡ ಕಿಚನ್ಗೆ ಬರ್ಪಿದೆ ಕಿಚನ್ಗೆ ಬರೋಡು ಅಡ್ಪ ಹಚ್ಚಾರೆ ಅಟ್ಟಿಲ್ ಹೆಚ್ಚಿ ಅಟ್ಟಿಲ್ ಮಲ್ಪುಜಿ ಗೈಸ್ ಕಾಣಲಕ್ಕ ಚಾ ಬೆಚ್ಚನೀರು ಅಪ್ಪರು ಯಾನೆ ಮಲ್ಪು ಗೈಸ್ ಆಂಡ ನನ್ನದಲ್ಲ ಉಂಡ ಸೊ ಗೈಸ್ ಈ ನಮ್ಮ ಚಿಕನ್ ಮಲ್ಪ ಬಿದಾಡ್ದ ಚಿಕನ್ ಏನ ಮಲ್ಪ ಒಂದಿಗೆಲಗಿತ್ತೆ ತೊಜಪಾವ ಮಸ್ತ್ ದಿನಾಂಡು ನಮ್ಮ ಚಿಕನ್ ರೆಸಿಪಿ ಆವಾಡ ನಮ್ಮ ಊಲ ಫುಡ್ ರೆಸಿಪಿ ಮಲ್ಪಂದೆ ವಿಡಿಯೋ ಸೊ ಇನಿ ಮಲ್ತಂದುಲ್ಲ ಬಲೆ ಓಕೆ ಗೈಸ್ ತಾರದೆ ಪ್ಲಕ್ ಅದಾಂಡು మన ತಾರೆ ಪಿರಿಯೋಡು ಅಂಚನೆ ಅಪುರಿತ ಕೋರಿದ ಪೀಸ್ ನನ್ನ ಸ್ಮಾಲ್ ಮಲ್ತಂದುಲ್ಲು ನಮ್ಮ ಮೀಡಿಯಂ ಅಂತೀನಿ ಒಂಚೂರು ಮಲ್ಲಾಂಡ ಒಂಚೂರು ನನ್ನ ಸ್ಮಾಲ್ ಪೀಸ್ ಮಾತ್ರ ನಮಗೆ 2 ದಿನಕ್ಕೆ ಬರೋಗೋಸ್ಕರ ಮೂಲತೆ ಕೊಡೋಕೆ ಹಾಕೋದು ಒಂಜಿಗಡಿ ಹೊರಡೆ ಹೊರಡ ಒಂಜಿಗಡಿ ಯಾವ ಒಂಜಿಗಡಿ ಯಾವ ಮತ್ತೆ ಮುಖ ಸೇಟುಂಡ ಸಾರೆ ಪಿರೇದಿ ಬೇಕದ ಓಕೆ ಗೈಸ್ ಇತ್ತೆ ಪರಿಶುದ್ಧವಾದ ತುಪ್ಪ ಹೊಡೆದಲ್ಲಿ ಎಣ್ಣೆ ಹಾಕ್ಬೇಕಲ್ವಾ ಎಂತ ಎಣ್ಣೆ ಈಗ ಎಣ್ಣೆ ಗೈಸ್ ಇರುತ್ತೆ ಎಣ್ಣೆ ವಾಡಿಯರಿ ಅಲ್ಲ ಆಯ್ನ ಬುಲ್ತವಲ್ಲ ತುಳಿದಾದ ಪ್ಲೇ ತುಲೆ ಗೈಸ್ ಕಣ್ಣೊಂದು ಬರಿ ತಿನ್ಪಿರಲಿ ಅಲ್ಲಿ ಇಂಚ ತಿನ್ನಾಗ ಇಂಚ ಕರಬೇಕು ಎದೆ ತಿಂತಿದ್ಯ ಅಂದ ಅದಲ್ಲ ಅವು ನೆಯ್ಯಿ ಅವು ಪಾಡ್ತೀನ ಅಂದ ಗಾಯ್ಸಿ ಚೂರು ಸಾಸಿವೆ ಪಾಡೊಂದಿಲ್ಲ ಆಕ್ಚುಲಿ ಪಾಡುದಿ ನಮ್ಮ ಮಾಮಿ ಪಾಡುದು ಯಾಕೆ ಪಾಡು ಗೊತ್ತಂಡಿ ಯಾ ಖಾಲಿ ಬೆಳ್ಳುಳ್ಳಿ ಕೊತ್ತಂಬರಿ ಸೊಪ್ಪು ಬೆಳ್ಳುಳ್ಳಿ ಪಾಡಿದ್ರೆ ಬೆಳ್ಳುಳ್ಳಿ ಒಂಜಿ ಕಂಡೆ ಫುಲ್ ಪಾಡಿಯ ಬೇವರ ಸೊಪ್ಪು ಪಾಡಿದ್ರೆ ಬೇವರ ಸೊಪ್ಪು ಟಾಟಾಪುನ್ ಗಾಯ್ಸ್ ಮೊಲಗಿತ್ತೆ ಗಾಯ್ಸ್ ಬಾರಿ ಅರ್ಜೆಂಟ್ ಮಾತ್ರ ಮುತ್ತೋಲೆ ಕಡಿಂಚಿ ಅರ್ಜೆಂಟ್ ಏನಕ್ಕೆ ನೀನು ವರ್ಮ ಗಂಟೆಗೆ ಬಾಲೆ ಒನಸ್ಕೊರಡು ಬೇಗ ವರ್ಮ ಗಂಟೆ ಫುಲ್ ಹೊಡೆ ವರ್ಮ ಗಂಟೆಗೆ ಬಿಗ್ ಬಾಸ್ ಫುಲ್ ಹೊಡದ ಐಕೋಸ್ಕರ ಬಾರಿ ತುಳ್ಳಾರ ಒಂದು ಹೊಡ್ತಿ ಅವು ಕಲರ್ಸ್ ಕನ್ನಡ ಕರ್ಮ ಇದನ್ನ ಒಂದು ಅವರಿತ್ತು ನೀ ಅವಳ ತೋಜಿ ಗಾಯ್ಸ್ ಈರುಳ್ಳಿ ಪಾಡಿ ಆಯ್ತು ಅವಿನಿಯಾ ಅಲ್ಲೇ ಅಲ್ಲೇ ಅರ್ಧಂಬರ್ಧ ಬೇರೆ ತಿರುವಲ್ಲ ಅರ್ಧ ಗಂಟೆ ಒಂದು ಎಡ್ಡೆ ಇನ್ನೊಂದು ಗಂಟೆ ಗಂಟೆ ಮಲ್ಲೆ ಆರಾಮಸಿ ಈಗ ಬುರ್ದ ನನ್ನ ಬಂದ್ರೆ ಈರುಳ್ಳಿ ಪಾಡಿಯೇ ಈರುಳ್ಳಿ ಒಂದು ಮೂಜಿ ಮಾಡ್ತೇನೆ ತಿನ್ನಿ ಮೀಡಿಯಂ ಓಕೆ ಮಲ್ಲೆ ನೋಡಿ ಗಾಯ್ಸ್ ಯಾವ ಬೂರು ಅಂತೆ ಅದೊಟ್ಟು ಬೇಲೆ ಗೊತ್ತಿಲ್ಲ ಎನ್ನ ಬೇಲೆ ಅಂತೀನಿ ನೀರೊಂದೇ ಒಂದು ಮೂರ್ಲಿ ಅವು ತಾರೆ ಬೆಚ್ಚದಿಲೆ ಓಕೆ ಕಟ್ ಮಾಡ್ಕೊಳ್ಳಿ ಕಟ್ ಮಾಡ್ಕೊಳ್ಳಿ ಪತ್ತೆ ಕೈ ಬತ್ತೆ ಕೈ ತೀರೆ ಪತ್ತರ ಆಯ್ ಜೋಡು ಅಧಿಕ ಸಂಗತಿರಲ್ಲಿ ಗೊತ್ತಾ ಏನ್ ನೋಡು ನೀರುಳ್ಳಿ ಮುಂಚಿ ಗಾಯ್ಸ್ ಕಿಚನ್ಗೆ ಬರ್ಪೆ ಅಂತಾರೆ ತುಳಿ ಹರಗೆ ಆರೆ ಬರ್ಪೆ ಮತ್ತೆ ಉದ್ದ ಮೂಡ ಅಡ್ಡ ಮೂಡ ಉದ್ದ ಮೂಡ್ಲಿ ಯಾವ ಅಪೂರ್ವ ದಾದಾ ಕಿಚನ್ ಬರ್ತದೆ ಅಪೂರ್ವ ಬರ್ತಾನೆ ಹೆಲ್ಪ್ ಮಾಡ್ಬೇಕು ಅವು ಬನ
ಅವು ಒಂಜಿ ಪುಗಾರ್ ಕಡ ಏನ್ ಪುಗಾರ್ವೆ ಅವು ನಮ್ಮ ಪುಗಾರೋಡು ಅವು ಬಾರಿ ಗಮ್ಮದಪ್ಪಿ. ನನ್ನ ಗಂಡ ಇದ್ದಾರೆ, ಒಂದು ಚಾ ಇಷ್ಟು ವರ್ಷ ಆಯ್ತು, ಒಂದು ಚಾ ಮಾಡಿ ಕೊಟ್ಟಿದಾರ. ಅದೇ ನೀನು ನಸೀಬವಾಳು ಅಪೂರ ನಮ್ಮ ಏಪಲ್ ಹಿಂಗ್ ಪನ್ಪೇರು ಏತ ನಸೀಬಾರೆ ನಮ್ಮ ಮಗಳು ನಿನ್ನಂಚಿನ ಕಣನ ಪಡವಂಡ್ರೆ ಅಂತ ಅಲ್ಲಿಗೆ ಮಾತ್ರ ಕಣನೆ ಬೇರೆ ಅಲ್ಪ ಜನಪುರ ಅಲ್ಲ ಕಣನ ಈತು ಬೇರೆ ಅಂತ ಕೊರ್ನಲ್ಲ ಅಪ್ಪ ಕಾಯಿ ಮುಂಚಿ ಹೆಂಗೊತ್ತು ಖಾರ ಹಾಪುಡು ಹಾ ಇನ್ ಬರದಿರು ಸಾರಿ ಓಕೆ ಗಾಯ್ಸ್ ಇತ್ತ ನಮ್ಮ ಇಂಚೂರು ತಾರಾಯಿ ಬತ್ಪರುಂಡು ಇದು ಗಾಯ್ಸ್ ನಮ್ಮ ತಾರಾಯಿ ಪತ್ಪುಗ ಒಂಚೂರು ತಾರಾಯಿ ಒಂಚುಂಡು ಟೊಮೆಟೊలో ಒಂದು ಕಾಯಿ ಮುಚ್ಚಿಲ ಪಾಡೊಂದಿಲ್ಲ ಗಾಯ್ಸ್. ಉಪ್ಪು ಮಗ ಉಪ್ಪು ಹಾ ಇದಕ್ಕೆ ಪಂಡನೆ ಇನ್ನೆ ಬಾಡ್ಲೆಂದು ಈ ಬರೋಣ ಜಾನೆ ಮಲ್ಪೋಡು ಗೊತ್ತಾಣತ್ತ ಈ ಬರೋದು ನಟಿನ ಮಲ್ತ ಅಂತ ಗೊತ್ತಾಣತ್ತ ಜಾಸ್ತಿ ಮಾತಿ ಹೊಡ್ಸಿ ಯಾ ಪಾಡು ಅಂಚ ವಾಯ್ ಬಕ್ಕ ವರ ಗ್ರೈಂಡ್ ಮಿಕ್ಸಿಡ್ ಪಾಡ್ದು ವರ ಗ್ರೈಂಡ್ ಮಲ್ಪಲೆ ಪೂರ ಮಲ್ಪೆ ಮಂಡೆ ಜಲ್ ಪಡ್ಸಿ ಯು ಡೋಂಟ್ ವರಿ ವೇರ್ ಇಸ್ ಹಲ್ದಿ ಪೊಡಿ ಜಾಣ ಮೇರೆ ಗಾಯ್ಸ್ ನಿಮ್ಗೆಲ್ಲ ನಾನು ಸಾಂಗ್ ಹೇಳ್ಬೇಕು ಸಾಂಗ್ ಹೇಳ್ತೇವೆ ನೋಡಿ. ಜಾನ ಮೇರೆ ಸವಾಲು ಆತೆ ಬಕತೆ ಹೆಂಗ್ ಕರ್ತಾರ ಬೋರ್ಡ್ ಅವೊಂಡಿಯಾ ಒಂದು ಮರತ ಒಂದೊಂದೇ ಕರ್ಪದಾರ ಒಂದು ಅವತ್ತು ಕುಡುಂಡು ಅದಕ್ಕೆ ಪ್ರಸಂಗಿ ಎಂತೆಂತ ಜನ ಇದ್ದಾರೆ ಗಾಯ್ಸ್. ಒಂದು ಬರ ಗಾಯ್ಸ್ ಇಂಚಾಲೆ ಇಂಚ ಮಲ್ಪಡು ಗೊತ್ತಾನದೆ ಆಗಲ್ಲ ಗೊತ್ತು ಬನ್ನಿ ಮಸ್ತ ಗೊತ್ತು ಬಂದಾಗಲಿ ರಗಳೆ ಅಂತ ನಾನು ಇವಾಗ ಗಾಯ್ಸ್ ಜೋಕ್ ರಾಯಬೇಕಾಯ್ತಲ್ಲ ಏದ್ ಬಂಗ ಅಯ್ಯೋ ಈ ರೆಡ್ಡೆ ಕಣ್ಣನೆ ಜುಜ್ಜ ಗೊತ್ತು ಇಡೀ ವರ್ಲ್ಡ್ ಗೊತ್ತುಂಡು ಈ ಪ್ರಪಂಚ ಗೊತ್ತು ನಿಕ್ ಮಾತ್ರ ಗೊತ್ತು ಜಾತಿ ಗೊತ್ತಾಣತ ಅಪ್ಪಣ್ಣ ಈ ರೆಡ್ಡೆ ಕಣ್ಣನ ಅಲ್ಲ ಹೆಂಗನ ಕುಡಂಜಿ ಶೆಫ್ ಬರ್ತೀರಿ ಆರ್ಲ ಮೂಲ ಮತ್ತದ ಅರ್ನ ಹಸ್ತನು ಬೇಲೆಗೆ ಪಾಡ್ತೀರಿ ನಮಗ್ ಬೇರೆ ಜನ ಸುಮಾರು ಇಲ್ಲಿ ಬರ್ತಾಂದ್ರೆ ಬೇರೆ ಮಾತ್ರ ಯಾವ 2 ಸ್ಪೂನ್ ಮಸಾಲಾ ಪಾಡಿ ಅವಿ ಯಾವ ಕೊತ್ಕೊಲಿ ಶೋಕ್ ಮಲ್ ಏಯ್ ಅಪ್ಪ ಆನ್ ಮಗ ಅನ್ನೇ ಬೇಯಲ್ಲಿ ಗಾಯ್ಸ್ ಚಿಕನ್ ಹಾಕ್ತಾ ಇದ್ದೇನೆ. ತುಳುಡು ಮಾಡ್ತಂದಲ್ಲ ನಮ್ಮ ಲಾಗಿಂಗ್ ಓ ರಡ್ಲ ಮಲ್ತು ಮಲ್ತಿದ್ದೆ ಕನ್ಫ್ಯೂಸ್ ಒಂದು ಓಕೆ ಗಾಯ್ಸ್ ನಮ್ಮ ಇಂಚಿಡ ತಾರಾಯಿ ಒತ್ತು ದಾಂಡು ನನ್ನ ಅವತ್ತಿನ ಗ್ರೈಂಡ್ ಮಲ್ಪೊಡಿಗೆ ಮಿಕ್ಸಿ ಮಾಡೋದಾ ಗ್ರೈಂಡ್ ಮಿಕ್ಸಿ ಅಂದ ಯಾ ಕೈಟ್ ಮಲ್ಕೊಂಡು ನೀನು ಕೈಟ್ ಒಂದು ವಾರ ಮಲ್ತೋಜಲೆಗೆ ನಾನೇ ಮಲ್ಪಂದೆ ದುಮ್ಮೆ ಹೆಂಗು ಕೈಟೆ ಮಲ್ತೊಂತೀನಿ ಗೊತ್ತಾಗತ್ತಾ ದುಮ್ಮದ ಕಾಲದ ಹೆಂಗುಲು ಕೈಟೆ ಮಲ್ತೊಂತೀನಿ ಈಗುಲು ಬರೀ ಇತ್ತದ ಕಾಲದಾಗುಲು ಅತ್ತಿಗೆ ಮಗ ಪಾಪ ಬೇಡ ಮಗ ಅಲ್ಲಿಗೆ ಸೈಟ್ ಯಾಕಂದ್ರೆ ಈತ ಹೊಗೆ ಒಂತೆ ಮಸಾಲೆ ಪಾಡ್ದು ಈತ ಕೋರಿನ ಬೇರೆ ತಿದ್ದೀನಿ ಪನ್ಪುಜೋಲು ಯಾನಾಗಿ ಸಮಾಪನ ಇಲ್ಲಿಗೆ ಸಿಂಚಿದೆ ನಮ್ಮ ಪೊತ್ತಿನ ತಾರಾಯಿ ಉಂಡು ಪೊತ್ತಿನ ಗ್ರೈಂಡ್ ಮಲ್ಪೊಡ್ಗೆ ಇಲ್ಲಿಗೆ ನಮ್ಮ ಗ್ರೈಂಡ್ ಮಲ್ತಿನ ತಾರಾಯಿ ಒಂಚೂರು ಕೋರಿ ಬೇಯೊಂದುಂಡು ನೀರ್ಬುಂಡು ಇಲ್ಲಿಗೆ ಸಿತ್ತೆ ಅವು ಹೂ ಮಸಾಲ ಪುಡಿ ಕುದರ್ದ ಅಂತಿನ ಮಸಾಲ ಪುಡಿ ಗಾಯ್ಸೊಂದು ಒಂದು ನಮ್ಮ ಪ್ರದೀಪ್ ಶೆಟ್ರ್ ಒಂದು ಮೂಡುಬೆಲ್ಲದ
ಮೂಡುಬೆಲ್ಲೆಡು ತಂದಿನಿಗೆ ಅಂಗಡಿ ಅಂಗಡಿ ಚಾಪುಂಡು ಅಂಗಡಿಗೆ ತಂದು ಮುಗುಲ್ಗೆ ತೊಂದು ಒಂದೇ ಈ ಕಡೆ ಬಾರಿ ಪೆದಂ ಪಾತಿರತ್ತ ಐಕೆ ನಿಕ್ಕೋದಿಗೆ ದೀನಿ ದೀಪಿನ ಉಸಾರತ ಇರು ಉಸಾರತಾಯ್ತು खत्म बाय बाय ಕೈಟ್ ಮಾಡುದಿಲ್ಲ ಮೊದಲ ಒಂದೇ ಮಾನ್ ಮರಮಲ್ಲ ಸೇಮ್ ಮಗ ಅಂದ ಇದಿಗೆ ಜರಿಂಜಿರಿ ಗೈಸ್ ಎಂಗನ ಲೈಟಿಗೆ ಅಂತ ಬಾರಿ ವೀಕ್ ತೋಜುನೆ ಲೈಟ್ ಇನ್ನ ಮೊಬೈಲ್ ದ ಲೈಟ್ ಕರೆಂಟ್ ಡಿಮ್ ಲಕ್ಕ ತೋಜುಂಡು ಕರೆಂಟ್ ಕಣ್ಣು ಡಿಮ್ ಉಪ್ಪು ಏಕ ಅಪುರಾಮಿ ಕರೆಂಟ್ ಹತ್ತಿರ ಕಣ್ಣು राम गाइस என்ன பைல காட்டுங்க बुढ़ेजी पर मक्कराल पर बल्ले बिनेक के पहली फुर्सत में निकल एक पीस बेइतना ಅಂತ ವರತ್ತೆ ಪ್ರತಿ ಒಂದುಲ್ಲು बेइतना ಅಲ್ಲ ತಿರುಗೆ ಕಣನ ಕೋರಂದೆ ಆಲತಿ ಒಂದುಲ್ಲು ಒಡೆ ಮುಟ ನ್ಯಾಯ ಒಂದುಲ್ಲು बेइतना गाइस ಅಲ್ಲಿ ಗೈಸ್ ಇದು ನಮ್ಮ ತಾರಾಯಿನ ಪಾಡಂದಲ್ಲಿ ಅಂಜಲೊಂಡ ವಾವ್ ಗೈಸ್ ನಮ್ಮ ಆಲ್ಮೋಸ್ಟ್ ಆಂಡ್ ಮತ್ತೆ ಲಿಂಬೆ ಕೊಂಡೊಂದುಲ್ಲೆ ಲೈಕ್ ಲಾಸ್ಟ್ ಟಚ್ ಅಪ್ ಆಂಡ್ ಬಿತ್ತವಾಡಿ ಅವರು ಓಕೆ ಗೈಸ್ ನಮ್ಮ ಗಾರ್ನಿಶಿಗೆ ನಮ್ಮ ಲಾಸ್ಟಿಗೆ ಕೊತ್ತಂಬರಿ ಪಡಗನೆ ತಿರ್ಗಾಲೆ ಅವರ ಇಂಚ ಪಾಡು ಗೈಸ್ ಇಂಚ ಓಕೆ ಯಾವದಾ ಪೂರ ಬಾಡಿ ಅಲ್ಲೇ ಗೈಸ್ ನಮ್ಮ ರಾಜಮಾತೆ ಬೇದಿರು ಟೇಸ್ಟ್ ವರೆ ನಮ್ಮ ತೈತ್ನಿಗೆ ಬರ ದೀದಾಂಡ್ ಮತ್ತೆ ಅಮ್ಮ ಟೇಸ್ಟ್ ಬಂದ್ಬಿರ ಎಂಚಾತನ ನಮ್ಮ ಪಲ್ಲೆ ಬೆಚ್ಚ ಕನ್ನಡ ಎಂಗಲ್ಲ ಒರ್ತಿ ಮುಕ್ಕುದಾಂಡ್ ಅದು ಪಕ್ಕ ಒಂಜಿ ಬೀಸನು ಭಯಂಕರ ಎರಡು ಜನಕ್ಕೆ ಮಾಮಿಮಾರ ಮಲೆ ಬಾರಿ ಜೋರು ತೋಡಾದ ನೀ ಕೋರಿದ ಕೋರಿದ ಮೀನ್ದಾಲ್ ಒಪ್ಪೋಡದೆ ಎಂಚಮ್ಮ ಅಮ್ಮನ ಇಂಚನೆ ಗೈಸ್ ಅವು ಟ್ರೇಡ್ ಮಾರ್ಕರ್ನ ಸಿಂಬಲ್ ಅವು ಸೂಪರ್ ಅದೇ ಆಂಡ್ ಯಾವ್ದಿಂಬೇನೆ ಗಾಯ್ಸ್ ಕೈ ಬರ್ಲಾಗತ್ತಂದ್ರೆ ಏನ ತಿಂಡೆ ಅಲ್ಲಿ ಒರ್ತಿ ತಿಂದು ಏನ ಚಡ್ಡಿ ಹೊಚ್ಚೊಂದಿಲ್ಲ ಅದು ಸೊ ಗೈಸ್ ಆಂಡ್ ನಮ್ಮ ಇಂಥ ಚಿಕನ್ದ ರೆಸಿಪಿ ಐ ಹೋಪ್ ನಿಮಗೆ ಒಂದು ವಿಡಿಯೋ ಇಷ್ಟ ಆದ್ರೆ ಇಷ್ಟ ಆಯ್ತು ಲೈಕ್ ಮೇಲೆ ಪ್ಲೇ ಶೇರ್ ಮೇಲೆ ಪ್ಲೇ ಮಸ್ತ್ ಕಮೆಂಟ್ಸ್ ಮೇಲೆ ಪ್ಲೇ ನಮ್ಮ ಮರಣಿಂಚಿ ವಿಡಿಯೋಗಳೆಲ್ಲ ರೀಚ್ ಬರೋನಿಜ್ಜಿ ನಮ್ಮದತ್ತು ಆಲ್ಮೋಸ್ಟ್ ಮಸ್ತ್ ಅಂತ ಬರೋನಿಜ್ಜಿ ದಾಯಗಂದು ಹೆಂಗೆ ಗೊತ್ತುಜ್ಜಿ ದಾ ರೀಸನ್ ಅಂದು ಬಟ್ ಆಂಡದ ಸಪೋರ್ಟ್ ಮೇಲೆ ಪ್ಲೇ ನಮ್ಮ ಚಾನಲ್ಗೆ ಥ್ಯಾಂಕ್ ಯು ಅಲ್ಲ ಗೈಸ್ ನೂನ ಅಂತೀರಿ ಹೆಂಗಲ್ಲ ನೀವು ಆಂಟಿಗೆ ಪೀಸ್ ಅದಿಲ್ಲ ಮಗ ಅದಿಲ್ಲ ಮಗ ಗೆತ್ತಂದ್ರೆ ಮೆಲ್ಲಗೆ ಪ್ಲೇ ಮಗ ಹೊಂದಿದುಲೆ ಗೈಸ್ ನಮ್ಮ ಸೋಬದ ಅವಸ್ಥದುಲೆ ನಮ್ಮ ರಾಜ್ಯದ ಆರ್ಭಟ ಇಂಚಿನೆ ಇದಾಲ ಇಂಚಿನ ಡೈಲಿ ನಮ್ಮ ಲಾಸ್ಟ್ ಸಮಾಲ್ ದಿನಾಂಡ್ ಕೋರಿದಿಂದ ನಾಲ್ತೊಂದುಂಟು ಬಾರಿ ನಾಯಿಂಡು ಇಲ್ಲದ ಸೇಪ್ ಔಟ್ ಅದು ಹೋಗ್ತದೆ